ಹಾಯ್ ಫ್ರೆಂಡ್ಸ್, ಯಾನಿಕಲ್ ನಮ್ಮ Ashwin Kayyar. ಈಗ ನಮ್ಮ ಶೂಟಿಂಗ್ ಬೈದ ಶೂಟಿಂಗ್ ಅರ್ಧ ಅಂಡು ನಮ್ಮ ಫಸ್ಟ್ ಅರ್ಧ ಸೀನ್ ಮಲ್ತ ಬಕ ಆಣಿತ್ತು ವ್ಲಾಗ್ ಮಲ್ತಂದುಳ್ಳೆ ದಾಪಂಡ ಫಸ್ಟಿಗೆ ಮಲ್ಪ ರಾತ್ರಿ ಒಂಚೂರು ಬ್ಯುಸಿ ಇತ್ತು ಮಲ್ಪ ಶೂಟಿಂಗ್ ಮಲ್ಪ ಇತ್ತು ಒಂಚೂರು ರೆಸ್ಟಿಗೆ ಮಾದ ಕುಳ್ಳೊಂದೇರು ಅಂಕಲ್ ರೆಡಿ ಆಪಾರ ಅಂಚ ರೆಸ್ಟ್ ಜನ ಉಂಡು ಜನ ಇನಿ ಮಾತ್ರ ಕಮ್ಮಿ ಏನಿತ್ತು ಶೂಟಿಂಗ್ ಡೈರೆಕ್ಟರ್ ಉಳ್ಳ ಸ್ವಲ್ಪ ಅದು ಬಲ್ತೀರು ಮಾರು ಡೈರೆಕ್ಟರ್ ಮಾತಾರಲೆ ಮಲಯಾಳಂ ಡೈರೆಕ್ಟರ್ ಮಲಯಾಳಂ ಮತ್ತ ತುಳುವಾ ಆನ್ ಮಂಡರ್ ಮರ ಮಲಯಾಳಂ ಐಪಾಡ್ ತುಳು ಡೈರೆಕ್ಟರ್ ಸೀಕ್ರೆಟ್ ಅದುಂಡು ಅವು ಇತ್ತೆ ಪಂಡ್ ಪೂಜಿದ ಪಂಡ ಒಂಜಿ ಬೇತಿನ ಟೈಪ್ದ ಎಡ್ಡೆ ಬಜೆಟ್ದ ಫಿಲ್ಮ್ ಬೊಕ ನಮ್ಮಿದ ಶೂಟಿಂಗ್ ಆಪುಂಡು ಇತ್ತೆ ಒಂಜಿ ಜಸ್ಟ್ ಒಂಜಿ 5 ಮಿನಿಟ್ ಬ್ರೇಕ್ ದಾಪಂಡ ಆಮೇಲೆ ರೆಡಿ ಆವಡತ್ತ ಡ್ರೆಸ್ ಚೇಂಜ್ ಅನ್ಪರ ಉಂಡು ಬೊಕ ಇತ್ತೆ ಸೀನ್ ಮುಲ್ಪದಾನೆ ರೋಡ್ದ ಸೀನ್ ರೋಡ್ ಆಲ್ಮೋಸ್ಟ್ ಕೆಲವು ಸೀನ್ ಆಂಡು ನಲ್ಲ ಉಂಡು ದಾಪಂಡ ಮುಲ್ಪದ ಸೀನ್ ಎಡ್ಡುಂಡು ಬೊಕ ಕಾರ್ದ ಸೀನ್ಲ ಉಂಡು ರಡ್ಡು ಮುಂಜಿ ಕಾರ್ ಮೇಕಪ್ ಬೋಡ ಇಪ್ಪಡು ನಮ್ಮ ಮೇಕಪ್ ಮ್ಯಾನ್ ಒಳ್ಳಿರ್ಬೋಡು ಯಾಕಂದ್ರೆ ಡ್ರೈವರ್ ರಿಚ್ ಮೇಕಪ್ ಮ್ಯಾನ್ ಭಯಂಕರ ಜನ ಅಸೋಸಿಯೇಟರ್ ಆಲ್ಸ್ಕೊಳ್ಳೇರ ಜನ ಉಂಡು ಸುಮಾರು ಮರ ಮ್ಯಾನ್ ರೆಡಿ ಮಲ್ತಂದು ಒಳ್ಳೆಯರು ರೆಡಿ ಅಂಡ ಯಾಪ ಪಿನ್ನ ಶೂಟಿಂಗ್ ಸ್ಟಾರ್ಟ್ ಆಂಡದ ಸ್ಟಾರ್ಟ್ ಆರಾಂಡು ಮೇಕ್ಲ ಮಾತ ಅದು ಮಾತ ನಮ್ಮ ಲೊಕೇಶನ್ ಹೀರೋಯಿನ್ಲ ಆ್ಯಕ್ಟಿಂಗ್ ಸಿಂಗರ್ಲ ನಮಸ್ತೆ ಆತೆ ನಮ್ಮ ಡ್ರೈವರ್ ಅಸೋಸಿಯೇಟ್ ಅತ್ತೆ ಯಾಕ ಡ್ರೈವಿಂಗ್ ಮಲ್ಸಿನಾಯ್ಕೆ ಮಾಡೀನಿ ನಾನು ಡ್ರೈವರ್ ಬಂದು ಓಕೆ ನಾನು ಕಂಟಿನ್ಯೂ ಮಲ್ಪಗ ಕ್ಯಾಬ್ ದ ಈಗ ಡೈರೆಕ್ಟರ್ ಕ್ಯಾಬ್ ಬೋಡ ಅವು ಕನ್ನಡ ಫಿಲ್ಮ್ ಇಡಿಯ ಕ್ಯಾಮರಾ ರೆಡಿ ಅಂಡು ನಾನೈತೆ ಶೂಟಿಂಗ್ ಸ್ಟಾರ್ಟ್ ಟೈಮ್ ಆಯ್ತಂಡು ವರ್ಮ ಅಂಟ ಅಂಡು ಓಕೆ ಸ್ಟಾರ್ಟ್ ಅನ್ಬೇಕ ನಮ್ಮ ಕ್ಯಾಮರಾಮ್ಯಾನ್ ಬಲ್ಲೆಡ್ ಒಳ್ಳೆಯರು ಕ್ಯಾಮರಾಮ್ಯಾನ್ ಮಾತಾಡ್ತಾರೆ ಮೇಕಲ್ಲ ಒಳ್ಳೆಯರು ಓಕೆ ಒಂಚೂರು ಪಾತಿರ್ಲೆ ಈ ಸಾಂಗ್ ದತ್ತು ನೆಕ್ಸ್ಟ್ ಫಿಲ್ಮ್ದ ಡೈರೆಕ್ಟರ್ ಅದ ಒಂಚೂರು ಪಾತಿರ್ಲ ಮಾರೆ ಒಳ್ಳೆ ಇಡು ರೆಡಿ ಆವಂದುಳ್ಳೇರು ನಮ್ಮ ಒಳ್ಳೆ ಪೋಪಿನ ಮುಡ್ಚಿ ಹಾಂ ಪೋಯ್ತಾ ರೆಡಿ ದೀರು ಪೋಯ್ ರೆಡಿ ಮಾತುಂಡು ರೆಡಿ ರೆಡಿ ನಮ್ಮಲ್ಪ ನಮ್ಮ ಮದಿಮೆ ಮುಲ್ಪನೆ ಉಳ್ಳ ಮಾತ ಒಂಜೆ ಕೊರಿಯನ್ ಅದ 1 ಮ್ಯಾನ್ ಶೋ ಅದ ಒಂಜಿ ಲೊಕೇಶನ್ ಆಡ್ರೆ ಪೋಂದುಲ್ಲ ಲೊಕೇಶನ್ ಆಡ್ದ ಆಲ್ರೆಡಿ ಅಂಡ ಅಲ್ಪ ಒಂಜಿ ಎಡ್ಡೆ ಪ್ಲೇಸ್ ಉಂಡು ಆಡೆಗೆ ನಮ್ಮ ಹೀರೋ ಸೈಕಲ್ ನೋಡ್ಕೊಂಡು ಹೋಗ್ತೀನಿ ಫ್ರಂಟ್ ಉಳ್ಳೇರು ಕ್ಯಾಮರಾಮ್ಯಾನ್ ರೆಡಿ ಆಗ್ತಾರೆ ಗಿಂಬಲ್ ಬತ್ತಂದು ವಾ ಹೈವೇ ಉಂಡಿ ಮಲ್ಪ ಹೈವೇ ಆಯ್ತಾ ನಮ್ಮ ಹೋಗ್ಯಾ ಆ್ಯಕ್ಚುಲಿ ಅಲ್ಪ ಸೀನ್ ಎಡ್ಡೆ ಉಂಡು ಮುಲ್ಪ ಗ್ರೀನರಿ ಸಹ ಒಳ್ಳೆದ ಅಲ್ಪ ಕುರ್ತದ ಮತ್ತೆ ಕಂಚಿ ಕಟ್ಟೆ ಕುಂಬ್ಲೆಡುಳ್ಳ ಸ್ವಲ್ಪ ಈ ಗುಡಿತ ಎದುರು ಗುಡಿ ಸ್ವಲ್ಪ ಒಂಜಿ ಎಲ್ಲೆ ಶೂಟ್ ಉಂಡು ಮಾತ್ರ ಇನ್ನಿತ್ತ ಕ್ಲೈಮೇಟ್ ಮಾತ್ರ ಆವಳಿ ಎಡ್ಡೆ ಕ್ಲೈಮೇಟ್ ದಾಪಂಡ ಮಲ್ಲ ದೊಂಬುಲ ಇಜ್ಜಿ ಮಲ್ಲ ಕೂಲ್ ಇಜ್ಜಿ ಆಂಡ ದೊಂಬಿಜ್ಜಿ ಪಂಡ ಕೂಲ್ ಉಂಡು ದತ್ತು ಆಂಡ ಒಂಚೂರು ಕೂಲ್ ಉಂಡು ದಾದ ಪಂಪಿನ ಸ್ವಲ್ಪ ಸೀನ್ ಇಂಚ ಉಂಡತ್ತು ಅಂಚ ಐನೆಟ್ ಬೊಕ ಸೀನ್ ನಾವೊಂದುಂಡು ಟೇಕ್ ಮಾತ ಇತ್ತ ಐನು ಮಾತ ಪಾಡುಜಿ ಅಂದ ಪಂಡ ಒಂಜಿ ಸಸ್ಪೆನ್ಸ್ ಇತ್ತು ನಿಕ್ಲೆಗ್ ಒಂಜಿ ತೂಯರ ಮಜಾ ಇಪ್ಪತ್ತ ಐಕ್ ಪಡೋದು ಅಲ್ವಾ ಪಿರಾಡು ಶೂಟಿಂಗ್ ಅವನುಂಡು ಐದು ಪೌಜಾಂಡು ಡೈರೆಕ್ಟರ್ ಪಾತಿರ್ಲ ಮಾರೆ ಡೈರೆಕ್ಟರ್ ಆರ್ನ ಒಂಜಿ ತುಳು ಫಿಲ್ಮ್ ಬರುತ್ತುಂಡು
ಕುದರ ಬಂಡ ಕುದರ ಬಾಲ್ ಬಾಲ್ ಹಾಂ ಬಾಲ್ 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 ಬಂಡ ಕತ್ತಿ ಅವು ಆಯ್ತಾ ಓಕೆ ಬಾಲ್ ಫಿಲ್ಮ್ ರೇಟಿಂಗ್ ಅದುಂಡು ನನಗೆ ಒಂಜಿ ಅಪ್ಡೇಟಿಂಗ್ ಕೊಡೋದು ಗೊತ್ತಾಗ್ತದೆ ಹಾಂ ಒಂದೊಂದು ಅಪ್ಡೇಟ್ ಕೊಡ್ತೊಂದು ಅದು ಪಂಡ ಸಡನ್ ಒಂಜಿ ಸಸ್ಪೆನ್ಸ್ ಅದು ಪಂಪ ಇಲ್ಲ ಏನು ಐನು ಒಳ್ಳೆದಿಲ್ಲ ಸೈಕಲ್ ಮತ್ತೆ ಒಳ್ಳೆದು ಒಳ್ಳೆತಾ ಹ್ಞೂ ಹೆಂಗೆ ಕೊಳ್ಳೆರುಂಡು ಅಲ್ಪ ವೈಟ್ ಹಾಂ ಅಂಚ ಮಲ್ಲೆಜ್ಜಿಯ ಜಸ್ಟ್ ಕುಳ್ಳೊಳ್ಳಿ ಒರಿಯ ಕದ ಹಾಂ ಹಾಂ ಬೋರ್ಡ್ ಅವಿಯ ಹಾಂ ಬ್ರೈಟ್ನೆಸ್ ಇಜ್ಜಿನ ಕೊರಡಾವತ್ತ ರಿಫ್ಲೆಕ್ಟರ್ ಇತ್ತೆ ದೊಂಬಿಜ್ಜಿ ಅವಕದೆ ದೊಂಬಿತ್ತಿನದ ಏ ಯಾಣಿ ಎದುರುಲಾಡ ಯಾಕಡ್ದಲ್ಲಕ ವೈಟ್ ಐಡು ಜನ ಒಳ್ಳೆರತ್ತೆ ಓಕೆ ಬಾಯ್ ಬಾಯ್ ಹಿಂಗೆ ಕುಲ್ಲೊಳ್ಳಿಯ ಐದು ಜನ ಒಳ್ಳೆ ಇದೆಯಾ ಅಲ್ಲ ಬ್ಯಾಕ್ಲಿಗಾಲೆ ಐಟ ಕುಲ್ಲೊಳ್ಳಿಯ ಓಕೆ 2 ಗಂಟೆ ಅಂಡು ನಾನ್ ಸ್ಟಾಪ್ ಶೂಟಿಂಗ್ ಮಲ್ತೊಂದುಲ್ಲ ಶೂಟಿಂಗ್ ಆವೊಂದುಂಡು ಇತ್ತೆ ಜಸ್ಟ್ ವರ ಪ್ಯಾಕಪ್ ಮಲ್ತೀನಿ ದಾಪಂಡ ಒಣಸಕ್ಕೆ ಬೇತೆ ಲೊಕೇಶನ್ ಸೆಟ್ ಮಲ್ಪೆರೆ ಬೋರ್ಡ್ ಅದು ಪ್ಯಾಕಪ್ ಮಲ್ತೀನಿ ನಾನು ಲೊಕೇಶನ್ ಬೇತೆ ನಾಡೊಂದುಲ್ಲ ಪಂಡ ಲೊಕೇಶನ್ ಗೊತ್ತುಂಡು ನಮಕ್ ಅಡಿಗೆ ಮತ್ತೆ ಪೋರುಂಡು ಐಕ್ ದಂಬು ಮುಲ್ಪ ಇದ ಮತ್ತೆ ಸೀನ್ ಉಂಡು ಐನ್ ಮತ್ತೆ ಮಲ್ಪುಂಡು ದಾಪಂಡ ನೆಕ್ಸ್ಟ್ ಬರ್ರ ಆಪುಜತ್ತ ಈತು ಲಾಂಗ್ ಐಕ್ ಬಡದು ಮುಲ್ಪ ಮಾತ ಕುಳ್ಳೊಂದೇರು ತೋತಿಂಡ ಕುಳ್ಳೋದು ದಾದ ಮಲ್ಪಿನ ಪಂಡ ಪ್ಲಾನಿಂಗ್ ಮಲ್ಪುಂಡು ದಾದ ಮಲ್ಪುಂಡು ಬೋಕ ಇತ್ತು ದಾದ ಪಂಡ ಬಡ ಉಂಡು ಅವಿಪಾಡು ಬಡ್ಡದ ಆಳ ಇಜ್ಜಿ ನಮಕ್ ಪಂಡ ಈ ಕ್ಯಾಮರಾಮ್ಯಾನ್ ಜೈದರ್ ಆತ ದಂಬು ಮುಲ್ಪ ಬರ್ಸವರ್ ಪುಂಡಿಯೇ ದಂಬುಗೆ ಅತ್ತ ಒಂಜಿ ಬರ್ಸವ ಸೀನ್ ಉಂಡು ಮರ ಬರ್ಸವರ್ ಪುಂಡಿ ದಾದ ಮಲ್ಪಿನಿ ಜಸ್ಟ್ ಇಂಚಿನ ಕುಸಾಲಕ್ಕೆ ಬನ್ನಿ ನಾವು ಬರ್ಸವರ್ ಮುಲ್ಪ ಒಂಜಿ ಬರ್ಸವ ಸೀನ್ ಇತ್ತೇನು ಪಾತಿರ್ಲ ಮರ ದಾಲ ಆಪುಜಿ ಫ್ಯಾಷನ್ ಶೋ ಅತ್ತ ಒಂಚೂರು ಪಾತಿರೋಡು ಪಾತಿರ್ನತ್ತ ಒಂಜಿ ವ್ಲಾಗ್ ಕಂಟಿನ್ಯೂ ಆಪಿನಿ ಅಪ್ಪ 6 ಬಣ್ಣಕ್ಕೆ ಏನತ್ತ ನನಗೆ ಪಂಡ ಇತ್ತ ಯಾರು ಬಿಸಿ ಉಳ್ಳೇರು ಒಂಜಿ ಪ್ಲಾನಿಂಗ್ ಮಲ್ಪುಣ ಅದ ಮಾತ ಉಂಡು ಬರ್ಸ ಸ್ಟಾರ್ಟ್ ಆಂಡು ನಮ್ಮ ಮಾತ ಕೊಡೆಟ್ಟುಲ್ಲ ಸ್ವಲ್ಪ ಹೀರೋಯಿನ್ ಇಲ್ಲ ಅಲ್ಲಿ ಬೊಕ್ಕ ಹೀರೋಯಿನ್ ಅಕ್ಕ ಓಕೆ ಈ ರೈನ್ಸ್ ಎಲ್ಲ ಚಂಡಿ ಕೋರಿ ಹತ್ತಿ ಬಕ ಅದಲ್ ಬಿರತ ಅಣ್ಣ ಇತ್ಲೆ ಬರ್ಸ ಉಂಟು ಜಾನು 4 ಲಕ್ಷದ ಕ್ಯಾಮರಾ ಚಂಡಿ ಅನ್ಬಿಡ್ತಿ ಅಪ್ಪ ಏರು ಕ್ಯಾಮರಾದಾರ ಹಾಂ ಮುಲ್ಪ ಅಲ್ಬಗ ಮಲ್ತಾಂಡು ನಾನು ಒಂಜಿ ಲಾಸ್ಟ್ ಒಂಜಿ ಸೀನ್ ಬಾಕಿ ಉಂಡು ಅವು ಟೆಂಪಲ್ದ ಸೀನ್ ಬೊಕ್ಕ ಬೇತೆ ಕೆಲವು ಸೀನ್ ಉಂಡು ಇತ್ತೆ ಪಂಡ ಸ್ವಲ್ಪ 4 ಗಂಟೆ ಉಂಡವು ನಾನು ಒಂಜಿ ಸೀನ್ ಉಂಡವು ಮಾತ್ರ ಮಲ್ಲ ಸೀನ್ ಅಂಚದು ಐಕ್ ಒಂಜಿ ಅರ್ಧ ಗಂಟೆ ಇಂಚಲ ಬೋರ್ಡವು ಬೊಕ್ಕ ಸೀನ್ ಪಂಡ ಮುಲ್ಪನೆ ನಮ್ಮ ಗೋಪಾಲೇಶ್ವರ ಟೆಂಪಲ್ದ ಆ ಸೈಡ್ ಒಂಜಿ ಲೊಕೇಶನ್ ಉಂಡು ಲೊಕೇಶನ್ ಪಂಡ ಒಂಜಿ ಕೋಟೆ ಅಲ್ಪಮದ ಶೂಟಿಂಗ್ ಉಂಡು ಬೊಕ್ಕ ಕೆಲವು ಕಡೆ ಉಂಡು ದಾದ ಪಂಡ ಒಂಬೇರು ಡೈರೆಕ್ಟರ್ ಅದ ಆರ್ನ ಒಂಜಿ ನೆಕ್ಸ್ಟ್ ಫಿಲ್ಮು ಯಾಕಡೆ ಪಂಡೆ ಆಣ್ ದಾದ ಪಂಡ ನಮ್ಮನೆ ಒಂಜಿ ಟೀಮ್ ಲೋಕಲ್ ಟೀಮ್ ಬತ್ತೊಂದು ಲೋಕಲ್ ಅತ್ತು ಕೆಲವು ಮಲ್ಲ ಆ್ಯಕ್ಟರ್ಸ್ನಾಗ ನಾನು ಪಾಡುವರಿಗೆ ಎಲ್ಲೇ ಬಜೆಟೆಡ್ ಒಂಜಿ ಮಲ್ಲ ಫಿಲ್ಮ್ ಮಲ್ಪನ ಪ್ಲಾನಿಂಗ್ ಉಂಡು ಐಕಲಿಕಲ್ನ ಸಪೋರ್ಟ್ ಮಾತ ಬೋರ್ಡು ನಿಕಲ್ನ ಸಪೋರ್ಟ್ ಇತ್ತು ಮಲ್ಪೊಳಿ ಓಲ್ಡ್ ಟೀಮ್ ಅದೊಂಜಿ ಒಂದೇ ಟೀಮ್ ಇತ್ತು ಒಂದೇ ಕಂಟೆಂಟ್ ಪತ್ತಿನ ಟೀಮ್ ಉಂಡತೆ ಒಂದೇ ಟೀಮ್ ಪತ್ತಿನ ಒಂಜಿ ಎಲ್ಲೇ ಬಜೆಟ್ ಒಂಜಿ ಬಂತೊಂದಿಲ್ಲ ಫಿಲ್ಮು ಇಷ್ಟ ಏನಾಯ್ತು ಪ್ಲೀಸ್ ಮತ್ತು ತೂಲ್ ಎಂಗ್ಲಿಗೆ ಈತೆಲ್ಲ ಅಳವಿದ್ದು ಸಪೋರ್ಟ್ ಮಾಡ್ತಾರೆ ಅವೊಂದು ಸ್ಟೋರಿ 6 ಬಣ್ಣ ಲೆಕ್ಕ ಸ್ಟೋರಿ ಎಲ್ಲ ಇಡ್ಡ ಉಂಡು ಬೊಕ್ಕ ಒಂಜಿ ತುಳು ಫಿಲ್ಮ್ ಒಂಜಿ ಡಿಫ್ರೆಂಟ್ ಆದ ದೆಪ್ಪುನಂಜಿನ ಒಂಜಿ ಫಿಲ್ಮ್ ಬೊಕ್ಕ ನಿಕ್ಲು ತೂದಿಪ್ಪಾರ ಅಂಜಿನ ಸ್ಟೋರಿ ಅಂಜಿನ ಸ್ಪೆಷಲ್ ಆದ 6 ಥಿಂಗ್ ಮಲ್ದೇರು ಐಕ್ ಜನ ಸೆಟ್ ಮಲ್ತೊಂದು ಒಳ್ಳೆರು ಪ್ರೊಡ್ಯೂಸರ್ ಆಲ್ಮೋಸ್ಟ್ ಸೆಟ್ ಆತನ ಅದ ಪ್ರೊಡ್ಯೂಸರ್ ಸೆಟ್ ಆತನ ಅಣ್ಣ ಆ್ಯಕ್ಟರ್ಸ್ ನಾಕಲು ಬೊಕ್ಕ ಬ್ಯಾಕ್ಗ್ರೌಂಡ್ ವರ್ಕ್ಸ್ ಮತ್ತು ಆಂಡ ಫಿಲ್ಮ್ ರೆಡಿ ಬೊಕ್ಕದಾಲ ಇಜ್ಜಿ ಹೌದಾ ಓಕೆ ನಿಕಲ್ನ ಸಪೋರ್ಟ್ ಇತ್ತಿಂದ ದಾದಲ ಮಲ್ಪೊಳ್ಳಿ ನಿಕಲ್ನ ಸಪೋರ್ಟ್ ಇಜ್ಜಿನ ಮಾತ್ರ ನಮಕ್ ಬಂಗಾವು ಆತೆ ಬಂಡರಿ ಪೋನು ನಮ್ಮ ಕುಂಬ್ಳೆ ಸಿಟಿ ಇಂಚುಂಡು ಮುಲ್ಪ ನಾವೈತೆ ವೇಟಿಂಗ್ ಮಲ್ಪುಂಡು ಅಕ್ಲೆ ಯಾಪ ಬರ್ತೀನಿ ಮಾರ 4 ಗಂಟೆ ಉಂಡತ
ಬಸ್ ಮಾತ್ರ ತಿರ್ಕೊಂಡುಂಡು ಅಣ್ಣ ಒಂಜಿ ಲಾಸ್ಟ್ ಸೀನ್ ಉಂಡು ಅವು ಆಯ್ ಬೊಕ್ಕ ಅದ ಪ್ಯಾಕಪ್ ಅದ ಪ್ಯಾಕಪ್ ಅದ ಪಂಡ ಒಂಜಿ ಒಂಜಿ ಸೈಕಲ್ ಶೂಟ್ ಇತ್ತು ನಾವು ಸೈಕಲ್ ಒಂಜಿ ಜವಾಬ್ದಾರಿ ಇತ್ತು ಎತ್ತ ಅವಂದು ರಿಟರ್ನ್ ಬರ್ತದೆ ಅವಂದು ಫ್ರೀ ಗೊತ್ತಾರ ಸೈಕಲ್ ಅಂಚದು ಕೊರೋಡೆ ಅಲ್ವಾ ಸೈಕಲ್ ಮಾತ್ರ ಭಾರಿ ಮಜಾ ಇತ್ತು ಸೈಕಲ್ದ ಬಗ್ಗೆ ದಾಳ ಕಮೆಂಟ್ ಇಜ್ಜಿ ಎಟ್ಟಗೆ ಸೈಕಲ್ ಅದ ಸಿಟಿಗೆ ಬೈದ ಮೂಲ ನಿಕ್ಲ ಬೈದಾರೆ ಎಡೆಗೆ ಇರೋಣಲ್ಲ ಮುಲ್ಪದ ಕ್ಲಿಯರ್ ಇತ್ತನ ಒಂಜಿ ಕಮೆಂಟ್ ಪಾಡ್ಲೆ ಗೊತ್ತಾಪುಂಡತ ಕುಂಬ್ಳದ ಕ್ಲಿಯರ್ ಬಂದು ಇದು ಅದ ಪಂಡ ಒಂಜಿ ಲಾಸ್ಟ್ ಸೀನ್ ಉಂಡದ ಅವು ಒಂಜಿ ಮಲ್ಪೊಡೆ ಆಪುಂಡು ಇನಿ ಆವಡು ದೇ ಪಂಡ 1 ಗಂಟೆ ಉಂಡು ಅಣ್ಣ 1 ಗಂಟೆ ತುಳ್ಳಾಯಿ ಬೊಕ್ಕ ಸಣ್ಣ ಬೋಂಡ ಬೊಕ್ಕ ಪ್ರಾಬ್ಲಮ್ ಅವೊಂದು ಬರ್ಸವತ್ತಂಡ ಅವುಲ್ಲ ಬಂಗ ಫ್ರೆಂಡ್ಸ್ ನಮ್ಮೈತೆ ಅಡ್ವೆಂಚರ್ പോകുന്നില്ല ಅಡ್ವೆಂಚರ್ ಶೂಟಿಂಗ್ ಮಾಡೋದು ಅಡ್ವೆಂಚರ್ಲ ಮಲ್ಪರೆ ಉಂಡು ಬ್ಲರ್ ಉಂಡಿಯಾ ಹಾಂ ಮಾತ ಮಿತ್ತು ಗೋಪಿನಿ ಅಡ್ವೆಂಚರ್ ಅದು ಸಾಧಾರಣ ಶೂಟಿಂಗ್ ಇಪ್ಪುಂಡಾಗ ಅಡ್ವೆಂಚರ್ಲ ಮಲ್ಪೊಡ ಹಾಪುಂಡು ಬರ್ಸಾಗಲ ಚಂಡಿ ಓಡಾಪುಂಡು ಅಪ್ಪ ಮಲ್ಪ ಅದೊಂದು ಬಂಡ ಪೋಯ್ ಇತ್ತ ಗೊತ್ತಾವುದು ಅದೊಂದು ಬಂದು ಅಪ್ಪ ಗುಡ್ಡೆಗೆ ಬರ್ತಿನಕ್ಕ ಮರ್ತೋಡದ ಇಂದು ಪ್ಲೇಸ್ ಗೊತ್ತಾಂಡ ಇಂದು ಕುಂಬ್ಳೆ ಫೋರ್ಟ್ ಕುಂಬಳೆ ಕೋಟೆ ಮಿತ್ತು ಬಯರುಂಡೆ ಹಾಂ ಲೈವ್ ಪಾಡ್ನ ಪಡಿಸಿಯ ಎಂಕ್ ವ್ಲಾಗದ ಕಂಟೆಂಟ್ ಬೋರ್ಡು ಒಂಚೂರು ಹಾಂ ಸ್ವಲ್ಪ ಅಂದು ಗೊತ್ತುಂಡತ್ತ ಇಂದು ಬೇಕಲ ಕೋಟೆ ಅತ್ತವ ಒಂಜಿ ಕರೆಕ್ಟ್ ತುಣ್ಣ ಬೇಕಲ ಕೋಟೆ ಲೆಕ್ಕ ಉಂಡು ಆಂಡ ಬೇಕಲ ಕೋಟೆ ಅತ್ತು ಕುಂಬ್ಳೆ ಕೋಟೆ ಮುಲ್ಪರ್ದು ಮಾತ್ರ ಸೋಜುಂಡಿಗೆ ಯಾನು ಮಾತ್ರ ಇಡೆಗೆ ಫಸ್ಟ್ ಟೈಮ್ ಬರ್ತೀನಿ ನಮ್ಮ ಊರ್ದಯ ಅದು ಹತ್ತು ಯಾನು ಊರ್ದಯ ಅದು ಫಸ್ಟ್ ಬರ್ತೀನಿ ಕುಂಬ್ಳೆ ಕೋಟದ ಉಳ್ಳಈಗ ಹೋಯ್ತಾ ಮಿತ್ತಿಗೆ ಹಾಂ ಎಡ್ಡೆ ಪ್ಲೇಸಿಯೇ ಮುಲ್ಪ ಲೊಕೇಶನ್ ಮತ್ತು ಪಾಸ್ ಕುಂಬ್ಳೆ ಕೋಟೆ ಈ ಕೋಟೆಗೆ ಮಲ್ಲ ಒಂಜಿ ಇತಿಹಾಸನೇ ಉಂಡು ಇತಿಹಾಸ ಇತ್ತೆ ಪನ್ನೀರ ಪೋಂಡ ಒಂದು ಆಂಡ ಇತ್ತೆ ಶೂಟಿಂಗ್ ಮಲ್ಪರುಂಡು ಶೂಟಿಂಗ್ ಎಡ್ಡೆ ಪ್ಲೇಸ್ ಅಕಲ್ ಮಾತ ಮಿತ್ತು ಪೋಯರು ನಮ್ಮಲ್ಲ ಇತ್ತೆ ಪೋಯರು ಉಂಡು ಅಡಿಗೆ ಆ್ಯಕ್ಟರ್ಸ್ ನಕಲ್ ಬರೋಂದು ಉಳ್ಳೇರು ಒಂಜಿ ಬಣ್ಣು ದಾದಾ ಒಂಜಿ ಡೈಲಾಗ್ ನಮ್ಮ ಇತಿಹಾಸ ಪ್ರಸಿದ್ಧ ಕುಂಬ್ಳೆ ಕೋಟೆ ಬೊಕ್ಕ ನಿಖಿಲ ಪುರುಷೋತ್ತಪ್ಪನವರ ಬಲಿ ಆತೇನ ಏನ ಡೈಲಾಗ್ ಉಂಟು ಅದಲ್ಲ ಇಜ್ಜದ ಹಾಯ್ ಮಲ್ತೇರು ಯವ್ವ ಅಡಿಗೆ ಪೋಡಂಡ ಆತೇ ಬಂಗುಂಡು ಗುತ್ತ ಮಿತ್ತ ಹೊರಡತ್ತ ಕುಂಬ್ಳೆ ಕೋಟದ ಮಿತ್ತು ಹೆಂಚುಂಡು ಪ್ಲೇಸ್ ಅಲ್ಪ ಟೆಂಪಲ್ ತೋಜುಂಡೆ ಅಲ್ಪ ಒಂಜಿ ಟೆಂಪಲ್ ಉಂಡು ಹನುಮಾನ್ ಟೆಂಪಲ್ ಸ್ಟಾರ್ಟ್ ಅನ್ಬೇಕು ಅದ ಓಕೆ ಸ್ಟಾರ್ಟ್ ಅದ ಪಂಡ ಡಿಸ್ಕ್ರಿಪ್ಷನ್ ಚೆಕ್ ಮಾಡಿ ಫ್ಲೈಟ್ ಲಿಂಕ್ ಬಾರ್ದಿಪ್ಪ ಬೊಕೊಂಜಿ ವಿಷಯದ ಪಂಡ ನಿಕ್ಲು ಈತ್ನಂಡ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಆದ ಸಬ್ಸ್ಕ್ರೈಬ್ ಆಗಲಿ ಅಂಚೆ ನಿಕಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಾಡ್ಪ್ಲೆ ನಮ್ಮ ಕೆಲವು ಶೂಟಿಂಗ್ದ ಬೊಕ್ಕ ಬೇತೆ ಬೇತೆ ಇನ್ಸಿಡೆಂಟ್ದ ಇಂದು ವ್ಲಾಗ್ಸ್ ಪಾಡೊಂದಿಪ್ಪ ಟೂರ್ಸ್ ಅವಡ್ ಬೊಕ್ಕ ಟ್ರಾವೆಲ್ಸ್ ಕೆಲವು ಮಸ್ತ್ ವ್ಲಾಗ್ಸ್ ಪಾಡೊಂದಿಪ್ಪ ಐಕ್ ಮಾತ್ರ ನಿಕಲ್ನ ಸಪೋರ್ಟ್ ಇತ್ತಂಡ ನಮ್ಮ ದಾದಾನ್ಲ ಒಂಜಿ ಪಾಡೊಳಿ ಐಕ್ ಬೋಡದು ನಿಕಲ್ನ ಸಪೋರ್ಟ್ ಇಪ್ಪೋಡು ಅಂಚೆನೆ ಇನ್ನೊಂದು ಸಬ್ಸ್ಕ್ರೈಬ್ ಮಲ್ಪೋಡ ಬೊಕ್ಕ ನಿಕಲ್ನ ದಾದಾನ್ಲ ಒಂಜಿ ಶೇರ್ ಮಲ್ಪ್ಲೆ ಅತಿಯಾವು ಓಕೆ ಮಾತ ಬಲ್ತೇರು ಮರೆ ಯಾಣೋರಿಯ ಬಾಕಿ ಓಕೆ ಯಾನು ಪೋಪಿ ನಾನು ಮುಲ್ಪ ಗೋಸ್ಟ್ ಬರು ನಮ್ಮೈತೆ ಪ್ಯಾಕಪ್ ಆವದುಂಡು ಮಾತ ತಿರ್ಗದು ಪೋಪಿನಿ ಆಂಡು ಶೂಟಿಂಗ್ ಮಾತ ಆಂಡು ಎಂಚ ಆಂಡು ಒಂಜಿ ಪಂಡ್ಲೆ ಶೂಟಿಂಗ್ ಯಪ್ಪ ಆಂಡ ಶೂಟಿಂಗ್ ಮಜಾ ಇತ್ತುಂಡು ಗುಸಾಲಕ್ಕೆ ಬಂಡಿ ಅದು ಇಪ್ಪಡು ಶೂಟಿಂಗ್ 90% ಆಂಡು ನಾನು ಕೆಲವು ಎಕ್ಸ್ಟ್ರಾ ಪಾಡುಂಡು ಯೂಟ್ಯೂಬ್ಡು ನಾನು 15ಕ್ಕೆ ರಿಲೀಸ್ ಪಣ್ಣೊಳ್ಳಿರು ಆಂಡ ಡೇಟ್ ಕನ್ಫರ್ಮ್ ಆತಿಜ್ಜಿ ಡೇಟ್ ಕನ್ಫರ್ಮ್ ಆಗ್ಬೇಕ ಡಿಸ್ಕ್ರಿಪ್ಷನ್ ಚೆಕ್ ಮಲ್ಪ್ಲೆ ಐಟ್ ಲಿಂಕ್ ಬಾರ್ದಿಪ್ಪ